ಅಪ್ಪೆ ಪನ್ಪುನ ಶಬ್ದದ ಪಿರಾವ್ದ ಭಾವನಾತ್ಮಕ ಮನಸ್ಸು ಒಯ್ಟ್ಲ ಉಪ್ಪಂದ್ ಅಮ್ಮ ಪನ್ಪುನ ಪುದರ್ಗ್ ಮಲ್ಲ ಶಕ್ತಿ ಮುಂಡೊಂದು ಹಿರಿಯ ಸಾಹಿತಿ ಮನೋರಮ ಎಂ ಭಟ್ ಪಂತೆರ ಅಮೃತ ಪ್ರಕಾಶನ ಪತ್ರಿಕೆದ ನಿಲೆಟ್ ಗುರುವಾರ ಕುಡ್ಲದ ಪತ್ರಿಕಾ ಭವನುಡು ಬಿ ಸುಲೋಚನಾ ಬರೆಯಿನ ಮನದ ಮಾತು ಕವಿತೆಲನ ಕೋಪೆ ಬಿಡುಗಡೆ ಮಲ್ತದ ಅರ್ಪಾತೆರೆಯರ ಅಪ್ಪೆ ಪನ್ಪುನ ಶಬ್ದದ ಪಿರಾವ್ದ ಭಾವನಾತ್ಮಕ ಮನಸ್ಸು ಒಯ್ಟ್ಲ ಉಪ್ಪಂದ್ ಅಮ್ಮ ಪನ್ಪುನ ಪುದರ್ಗ್ ಮಲ್ಲ ಶಕ್ತಿ ಮುಂಡೊಂದು ಹಿರಿಯ ಸಾಹಿತಿ ಮನೋರಮ ಎಂ ಭಟ್ ಪಂತೆರ ಅಮೃತ ಪ್ರಕಾಶನ ಪತ್ರಿಕೆದ ನಿಲೆಟ್ ಗುರುವಾರ ಕುಡ್ಲದ ಪತ್ರಿಕಾ ಭವನುಡು ಬಿ ಸುಲೋಚನಾ ಬರೆಯಿನ ಮನದ ಮಾತು ಕವಿತೆಲನ ಕೋಪೆ ಬಿಡುಗಡೆ ಮಲ್ತದ ಅರ್ಪಾತೆರೆಯರ ಅಮ್ಮ ಅಂತ ಹೇಳುವ ಒಂದು ಶಬ್ದ ನಮ್ಮ ಮನಸ್ಸಿನಲ್ಲಿ ಎಂತಹ ಮಧುರ ಭಾವನೆ ಗೊತ್ತಿಲ್ಲ. ನನ್ನನ್ನು ನೋಡುವಾಗ ಅಮ್ಮ ಹೇಗಿದ್ದೀರಿ, ಊಟ ಆಯ್ತಮ್ಮ, ನಿಮ್ಗೆ ಏನಾದ್ರು ಕೊಡ್ಲಾ ಅಂತ ಹೇಳಿ ಕೇಳಿದ್ರೆ ನಮ್ಗೆ ತುಂಬಾ ತೃಪ್ತಿ ಆಗ್ತದೆ, ಸಂತೋಷ ಆಗ್ತದೆ. ಆದ್ರೆ ಈ ಪುರುಷ ಶ್ರೇಷ್ಠರನ್ನು ಅಪ್ಪ ಅಂತ ಯಾರು ಹೇಳ್ತಾರೆ? ಆ ಒಂದು ಇದುವೇ ನಿಮ್ಗೆ ಅಪರ್ಚುನಿಟಿ, ಆ ಒಂದು ಅವಕಾಶವೇ ನಿಮ್ಗಿಲ್ಲ, ನಿಮ್ಮನ್ನು ಯಾರಿಲ್ಲ. ಭಟ್ರೆ, ರಾಯರೇ, ನಾಯಕರೇ, ಕಿಣಿಯವರೇ ಅಂತ ಹೇಳುದು ಹೊರತು ಅಮ್ಮ ಅಂತ ಹೇಳುವುದಿಲ್ಲ.